ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ಮಸಾಲ ಮಜ್ಜಿಗೆ ಇಂಚ ಮಲ್ಪುನ್ ಪನ್ಪೆ ಮಸಾಲ ಮಜ್ಜಿಗೆ ಮಲ್ಪರೆ ದಾದದ ವಸ್ತಿಗೆ ತೊಂದೆ ತೋಜಾವೈತೆ ಜಾಸ್ತಿದಲ್ಲ ವಸ್ತು ಬುಡ್ಚಿನಿಕ್ ಫಸ್ಟ್ಗ್ ಏನ್ ಒಂಜಿ ಐನಾಜೆಸಳು ಬೆಳ್ಳುಳ್ಳಿಗೆ ತೊಂದೆ ಬೊಕ ಒಂದ್ ತುಂಡು ಶುಂಠಿ ಮುಂಚಿನಾಲ್ ಕಾಯಿ ಮುಂಚಿ ಒಂದೇನೊಂಜಿ ಸೈಡಿಗೆ ತೀಪೆತೆ ಇತ್ತೇನ್ 2 ಚಮಚದ ಕಡ್ಲೆ ಹಿಟ್ಟು ಒಂಜಿ ಚಮಚದ ಮುಂಚಿದ ಪುಡಿ ಒಂದು ಕಡ್ಲೆದ ಹಿಟ್ಟಿಗೆ ಮುಂಚಿದ ಪುಡಿ ಪಾಡ್ದು ಮಿಕ್ಸ್ ಮಲ್ಪೆ ಸರಿ ಮಿಕ್ಸ್ ಮಲ್ಪಗ ಒಂದಕ್ಕೆ ಇತ್ತೆ ಒಂದು ಮಿಕ್ಸ್ ಮಲ್ತಿದ್ನಿಕ್ ಒಂಜಿ 2 ಚಮಚದ ನೀರ್ ಪಾಡ್ದೆ ನೀರ್ ಪಾಡ್ದು ಸರಿಯಾದ ಕಲರ್ ಆಗನಿಕ್ ಕಲರ್ ಅವಡು ಗಂಟು ಇತ್ತಿನ ಪೂರವು ನೀರದ್ ಪೋಡು ಪೇಸ್ಟ್ ದ ಲೆಕ್ಕ ಅವಡುಂದಿತ್ತೆ ರೆಡಿ ಆತಣ್ಣಂದು ಇತ್ತೇನು ಒಂಜಿ ಮಿಕ್ಸಿ ಜಾರ್ಗ್ ಒಂದು ಪೂರ ಮಸಾಲ ಪಾಡ್ವೆ ಕಡೆರೆ ಇತ್ತೆ ಒಂಚೂರು ಪುದೀನ ಪಾಡ್ವೆ ಪುದೀನ ಪಾಡ್ನಿಟ್ಟು ಟೇಸ್ಟ್ ಮಸ್ತ್ ಲಾಯ್ಕ್ ಬರ್ಪುಂಡು ಲಾಯ್ಕ್ ಅದ್ ಸಣ್ಣ ಮಲ್ತಿ ಕಡೆಗ ನಮ್ಮನೆ ಮಸ್ತ್ ರುಚಿ ಆಪುನಿಂಚ ಮಲ್ತಿನ ಇತ್ತೆ ಸಣ್ಣ ಆತಂಡ ತೂಕ ಇತ್ ಸಣ್ಣ ಅಂಡಯ್ಯವು ಒಂದಿನ ಒಂಜಿ ಪಾಚನ ಗೆತ್ತಿಪ್ಪೇನೆ ಇತ್ತೆ ನನ್ ತೋಪ್ ದೀತೆ ಗ್ಯಾಸ್ ಬತ್ತದ ಆ ತೋಪುಗು ಒಂಜಿ 2 ಚಮಚದ ಎಣ್ಣೆ ಪಾಡು ಎಣ್ಣೆ ಸರಿಯಾದ ಕಾಯಡು ಇಂಚನೆ ದೈ ಇಟ್ಲ ಮಲ್ಪೇರಿ ದೈ ಕಡಿ ಬಂದು ಯಾನಿನಿ ಅಲೆಗೆ ತಂದೆ ಬಟರ್ ಮಿಲ್ಕ್ ಒಂದಿಟ್ಲ ಮಸ್ತ್ ಟೇಸ್ಟ್ ಹಾಕೊಂಡು ಏನು ನೀನ್ ಖಾಲಿ ತುಲ್ತುಗೆ ತಂದಿನಿ ನೆತ್ತ ನೆಯ್ ಪೂರ ಕಲೆತ್ತುಚಿ ಖಾಲಿ ಇಂಚ ಸಾದ ಅಲೆ ಇಲ್ಲಡ್ ಮಲ್ತಿದ್ದೆ ನಾನೇ ಒಂದು ಎಣ್ಣೆ ಕಾಯಿನೆಕ್ ಸಾಸಿಮಿ ಪಾಡು ಒಂಜಿ 1/2 ಚಮಚ ಸಾಸಿಮಿ ಕಾಯಿ ಬೊಕ್ಕ ಒಂಜಿ 1/2 ಚಮಚ ಜೀರಿಗೆ ಪಾಡು ಲಾಯ್ಕ್ ಅದ್ ರಡ್ಲ ಫ್ರೈ ಆಯ್ ಬೊಕ್ಕ ಒಂಜಿ 1/2 ಚಮಚ ಇಂಗ್ ಪಾಡುವೆ ಇಂಗ್ ಪಾಡ್ನೆಟ್ ಸರದ್ ಫ್ಲೇವರ್ ಲಾಯ್ಕ್ ಬರ್ಪುಂಡೆತ್ತ ಒಂದು ಪೂರ ಸರಿಯಾದ ಫ್ರೈ ಆಂಡ್ ಇತ್ತೆ ಕಡಿದೀತಿನ ಮಸಾಲ ಪಾಡ್ಗ ಮಸಾಲ ಇತ್ತಂದು ಕಲರ್ ಒಂಚೂರು ಚೇಂಜ್ ಆವಡು ಗ್ರೀನ್ ಇತ್ತಿನ ಒಂಚೂರು ಫ್ರೈ ಆವಡು ಲಾಯ್ಕ್ ಅದು ಎನ್ನ ಪೂರ ವಿಡಿಯೋಸ್ ತುಲೆನಿಕುಲು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ತೆ ಜರ ಗುಲ್ ಕುಡೋರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತೇನೊಂದು ಮಸಾಲ ಕಡ್ಲೆ ಹಿಟ್ಟು ಬೊಕ್ಕ ಮುಂಚಿದ ಪುಡಿದ ಮಸಾಲ ಎಲ್ಲ ಪಾಡ್ದು ಅಂಚೆನೆ ಫ್ರೈ ಮಲ್ಪೆ ನೆತ್ತಲ ಒಂತೆ ಕಲರ್ ಚೇಂಜ್ ಆನ ಮುಟ್ಟ ಫ್ರೈ ಮಲ್ಪುಗ ಅವರ ಸಬ್ಸ್ಕ್ರೈಬ್ ಮಲ್ದಿನಗಳು ಕೂಡ ಸಬ್ಸ್ಕ್ರೈಬ್ ಮಲ್ ಕೊಡ್ಚಿ ಅನ್ಸಬ್ಸ್ಕ್ರೈಬ್ ಹಾಕೊಂಡು ಒಂದಿತ್ತೆ ಫ್ರೈ ಒಂದು ಬತ್ತಂಡು ಕಲರ್ಲ ಒಂತೆ ಚೇಂಜ್ ಒಂದು ಬೈತಂಡು ಸಬ್ಸ್ಕ್ರೈಬ್ ಮಲ್ತಿನಗಲು ಆಲ್ ದ ಬಟನ್ ಕ್ಲಿಕ್ ಮಲ್ಪ್ಲೆ ಪೂರ ನೋಟಿಫಿಕೇಶನ್ ತಿಕ್ಕೊಂಡಿಕಲ್ಲ ಇತನೊಂದು ಇದು ಅಲೆಗೆ ತೊಂದ ಒಂಜಿ ಚಮಚ ಮಂಜಲ್ದ ಪುಡಿ ಪಾಡಿಯೆ ఒక ರುಚಿಗೆ ಬೋಡ ಏನದು ಉಪ್ಪು ಮಿಕ್ಸ್ ಮಲ್ತಿನೇನು ಇದೊಂದು ಎಡ್ಡಾದ ಫ್ರೈ ಆತುಂಟುಲೆ ಪೂರ ಕಲರ್ ಚೇಂಜ್ ಆತನೆ ನೆಕ್ ಗ್ಯಾಸ್ ಸ್ಲೋ ದೀದ್ ನಿನ್ ಮೈಪುಗಾನೆ ಅಂತ ಒಂದು ಪಾಡ್ನೆಡ್ದು ಬೊಕ್ಕ ಒಂದು ನಿಂಚ ತಿರ್ಗಾ ಒಂದೇ ಇಪ್ಪುಡು ಇಜ್ಜಿಂದ ಒಂದು ಪುಡ ಉಂಡು ಬೆಚ್ಚ ಇತ್ತಂಡ ಬೆಚ್ಚಗು ಅಲ್ಲೇ ದೈ ಪಾಡ್ನೆ ಸತ್ ಅವ್ ನೀರ್ ಬೇತೆ ಪೇರ್ ಬೇತದ ಲೆಕ್ಕ ಹಾಕೊಂಡು ಅಕ್ಕಿಂಚ ಮಿಕ್ಸ್ ಮಲ್ತೊಂದೆ ಮಿಕ್ಸ್ ಮಲ್ತೊಂದೆ
ನಮ್ಮ ಒಂದೇನು ಕೊದ್ದಿ ಅದು ಗೆತೊನ್ಗ ಇಂಚ ಮಿಕ್ಸ್ ಮಲ್ತೊಂದು ಇತ್ತನ ಒಂದು ದಾಲ್ ಹಾಪುಚಿ ಎಡ್ಡೆ ಟೇಸ್ಟ್ ಬರ್ಪುಣ್ಣತ್ತ ಮಸ್ತ್ ಲಾಯ್ಕದ್ ಒಣಸಿಗ್ಲ ಹಾಪುಂಡು ಬೊಕ ಎರೆಗ್ ಪುರ ಅಲ್ಲೆ ಪರಂಡ ಸಿತ್ತ ಹಾಪುಂಡು ಅಕಲೆಗ್ಲ ಇಂಚ ಮಲ್ತು ಪರೋಲಿ ಇತ್ತನ್ ಕೊತ್ತಂಬರಿ ಸೊಪ್ಪಾಡಿಯೆ ಇದು ರೆಡಿ ಅನ್ಬತ್ತುಂಡು ಒಂದು ರೆಸಿಪಿಯನ್ನ ದೊಡ್ಡಮ್ಮ ಇಂಕ್ ಪನ್ ಕೊಡ್ತೀನಿ ರೆಸಿಪಿ ಒಂದು ರೆಸಿಪಿ ಅರ್ಡ ಕಲ್ದಿನಿ ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಪುಂಡು ಕೊಂಚ ಸುಕ್ಕ ಬಾಜಿ ದೊಟ್ಟುಗು ಪಾಡೊಂದು ಉಂಡ್ರೆ ಉಪ್ಪು ಲಾಯಕ್ ಸೇರುಂಡು ಇತ್ತನ ಒಂಜಿ ಬೌಲ್ಗೆ ಎಪ್ಪುಂದೇನು ಮಸಾಲಾ ಮಜ್ಜಿಗೆ ರೆಡಿ ಆತುಂಡು. ಓಕೆ ಬಾಯ್.